ಕಾಂಡ ಬೇಗ ಲಕ್ಕುದು ಕೋಡೆದ ನೀರು ದೋಸೆದ ಬಂದಿತ್ತು ಅವೇನು ಚೂರು ಉಪ್ಪು ಬಾರ್ದು ನೀರು ಬಾರ್ದು ಅಂತ ದೋಸೆ ಬುಡಿಯ ನೀರು ದೋಸೆ ನೀರು ದೋಸೆ ಬುರ್ದು ತಿಂದದ್ದು ಪಕ್ಕ ಪಕ್ಕ ತಿಂದದ್ದು ನಮಕಿತ್ತೆ ಅಮ್ಮನ ಇಲ್ಲಡೆ ಪೋಡು ಎನ್ನ ಅಮ್ಮನ ಇಲ್ಲಡೆ ಅವು ಸೂರಿಂಜೆಡು ಸೂರಿಂಜೆ ಪಂಡ ಎಂಕುಲು ಉಪ್ಪುನು ಕೋಟೆಡು ಅಮ್ಮನ ಇಲ್ಲು ಕೋಟೆಡು ಉಪ್ಪುನು ಅಂಚ ಪೊನ್ನಗಿರಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ನಮ್ಮ ಅಡಿಗೆ ಪೋದು ಬೊಕ್ಕ ತಿಕ್ಕಗ ಇತ್ತೆ ಪಿದಡೊಂದುಂಡು ತೂಲೆ ದೋಸೆ ಪೂರ ತಿಂದುದು ರಪ ರಪ ಪಿದಡ್ ಮೀದು ಪೂರ ರೆಡಿ ಆದ್ ಯಾನ್ಲ ಎನ್ನ ಮಗೆಲ ರೆಡಿ ಆಯ ತೂಲೆ ಚಪ್ಪಲ್ ಪೂರ ಪಾಡ್ದ್ ಜಿಗ್ ಜಿಗ್ ಜಿಗಾದ್ ಮಗೆ ಬೇಗ ಹೊರ ಪೋಯಿಂದು ಯಾಪ ಶುರು ಆತುಂಡು ಬ್ಯಾಗ್ ಜಿಂಜದ್. ಎಂಕುಲು ಇನಿ ಎಂಕಲ್ನ ಅಮ್ಮನಲ್ಪದ ಊರ್ದ ಪೊನ್ನಗಿರಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಗ್ ಬೈದ ಮೂಲು ಅಯ್ಯಪ್ಪ ಮಾಲೆದಾರಿನ ಕಲ್ನ ಒಂಜಿ ಪೂಜೆ ಉಂಡು ಅಂಚ ಅಂಚ ಪೂಜೆ ದೇವಸ್ಥಾನ ಒಂಜಿ ಸುತ್ತು ಬರ್ಕ ಬತ್ತಿ ಪೂಜೆ ಆವೊಂದುಂಡು ಆತುಜಿ ಪೊನ್ನಗಿರಿ. ಗೊತ್ತುಜ್ಜಿ ಶೂಟ್ ಮಲ್ಪೆರ್ ಬುಡ್ಪೆರ್ ಇಜ್ಜಾಂದ್ ಗೊತ್ತುಜ್ಜಿ ಉಲಾಯಿ ಮೇಟಿ ಯಾನ್ ಶೂಟ್ ಮಲ್ತೊಂದುಲ್ಲೆ ನೀರು ಏರ್ಡ್ ಪೋಂಡು ಉಂದು ಗಣಪತಿನ ಗಣಪತಿ ದೇವೆರ್ನ ಉಂದು ಕತ್ತಲೆ ಕತ್ತಲೆ ಮಾತೆರ್ಲ ಕೈ ಮುಗಿಲೆ ಈಶ್ವರ ದೇವಸ್ಥಾನ ಪೊನ್ನಗಿರಿ ದೇವಸ್ಥಾನ. ದೇವರನ ಅಭಿಷೇಕದ ನೀರು ಬರುವುದುಂಡು. ಪೊಯ್ ಏರ್ಲ ಇಜ್ಜೆರ್ ಅಂಚ ಮೆಲ್ಲ ಶೂಟ್ ಮಲ್ಪುನವೇ ಸೌಂಡ್ ಕೇಂಡ ಇಜ್ಜಿ ಗೊತ್ತುಜ್ಜಿ ಎಂಕ್ ನಿಗಲೆಗ್. ಓಕೆ ಎನ್ನ ಎಲ್ಲ ಭಾಸ್ಕರ ದೇವಡು ಅಂದು ಬೇಜಾಡು ಬೇಕು ಮತ್ತು ಟಿ ಎಲ್ಲ ಬೇಕು. ಹಾಂ ಅಂದ ಅಂಚ ಅಂಚ ಅಕ್ಕಳು ಮಾರಿಗುಡಿಗೆ ಬತ್ತಿತ್ತೇವೆ ಪೂರ್ವಾಗ ಅವು ಏನ್ ಬೇತವೆ ತಪ್ಪನಕ ಮಾರಿಗುಡಿಗೆ ಬತ್ತಿತ್ತು ಮಾರಿಗುಡಿ ಪಂಡ ಅವಳು ದುಮ್ಮದೊಂದು ಎಂಕೀರೆನ್ ತೂನಗ ಗೊತ್ತದಿಕ್ಕಿನಿ ಎಂಕ್ ಕಡಪುಡ್ದಿತ್ತೇರು ಅಂದ ಅಂಚ ತೂನಗ ನಮ್ಮನೆ ಊರ್ದಾರತ ಅಂಚ ಅಕ್ಕಳು ಬಕ್ಕ ಇಲ್ಲಡೆ ಬೈದೀನಿ. ಅಂದೆ ಇಲ್ಲಡೆ ಬತ್ತ ಬಕ್ಕ ಇಲ್ಲಡೆ ಕೂಡ ಕೇಂದ್ರ ಮಾಡ್ತದೆ ಅದು ಬಕ್ಕ ಅದಕ್ಕೆ ವಿಚಾರಣೆ ಬರೋದು ಕೇಂದ್ರ ವಿಷಯ ಬಂದ ಇಂಚ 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 ಅನ್ನೋ ವಿಷಯ ಬಂದ ಕಾನಿ ಎಂತ ಬಕ್ಕ ಉರುವ ಕೊಡ್ತಾರೆ ಇಂಚ ಬಕ್ಕ ಅಕ್ಕಳಿಗೆಲ್ಲ ಟೈಮ್ ಕತ್ತಲೆ ಅಲ್ಲಿ ಈ ಕಡೆಗೆ ಒಂದು ಬಕ್ಕ ಪಂಡೇರು ಶನಿವಾರ ನೆಟ್ಟು ಬರೋ ಬರ್ತದೆ ಬಕ್ಕ ಆಮೇಲೆ ಟಿ ಬರ್ಕೊಂಡು. ಅವು ಎಂಕ್ ಡೈಜ್ವಲ್ದಾರ್ ವಾಲ್ಟರ್ ಸರ್ ಕಡಪುಡ್ದಿತ್ತೇರು ಅಂಚ ತೂಯಿನಿ ಅಂದ ಪಂಡ ಒಂದು ಎಂಕಲ್ನ ಊರ್ದಾರ ಅಂದು ಪಂಡೆ. ಅಂಚ ಅಂಚ ಅವಳು ಆರು ಬನ್ನಿ ಅವ್ರು ಏತಲ್ಲ ವಿಷಯ ಇಂಚಿನ ಜನಕ್ಕೆ ಒಂದು ಗೊತ್ತಿದ್ದು ಹಿರಿಯರಿಗೆ ಅಭಿಪ್ರಾಯ ಗೊತ್ತು ನಾನು ಐಕೆ ಅದೊಂದು ಈ ರೀತಿ ಅನ್ನ ಐಕೆ ಅಮ್ಮ ಗೊತ್ತುಂಡು ಅನ್ನ ಕೆಲವು ವಿಚಾರ ತಿರುಗಿ ನೋಡಲ್ಲ ಆಪುಂಡು ಎಂಕ್ಲ ಎಂಚ ಗಾದೆ ಕಾತ್ರ ಎಂಕ್ಲ ಸರಿ ಗೊತ್ತಿದ್ದು ಅಮ್ಮೇರು ಅಜ್ಜನ ಬರ ಇಂಚ ಇಂಚ ಪಣ ಉಂಟು ಅಂಚ ಎಂಕ್ಲಿಗೆಲ್ಲ ಐತ ಅಜ್ಜರು ಬಂದ ಅಮ್ಮೇರು ಬಂದಿನ ಅವು ಎಂಕ್ಲಿಗೆ ಐತ ಅಲ್ವೋ ಎಂಕ್ಲಿಗೆ ಗೊತ್ತಾಯಿಲ್ಲ ಗೊತ್ತಿತ್ತೀನಿ ಐತ ಪೂರ್ತಿ ಎಂಜಿನ ಒಂದು ವಿಷಯ ಗೊತ್ತಿಲ್ಲ ಮತ್ತೆ ನಾನು ಇಂಚ ಪೂರ ಕೇಂದ್ರ ಏನಾಗ ಬಂದಿರ ಅವು ಬೇತಲ ಬಂದ ದಿಷ್ಟಿಗಾತ್ರ ನಮ್ಮ ಪಂಡ ನಮ್ಮ ಜಾತ್ರೆ ದಪ್ಪಗ ಈ ನಮ್ಮ ದಾದ ಬಂದ ದೇವರೇನೇ ತೂಪತ್ತ ದಿಷ್ಟಿ ದೇವರ ಮಿತ್ತೆ ದೀಪತ್ತ ನಮ್ಮ. ಬಾಕಿದ ನಮ್ಮ ಈಗ ಬಲಿ ಉತ್ಸವ ದೇವ್ರ ಬಿಡ ಬೆಟ್ಟು ನಮ್ಮ ದೇವ್ರ ಮಿತ್ತೆ ದಿಷ್ಟಿ ಪಾಡು. ಅವು ದೇವ್ರಿಗೆ ಒಂಜಿ ದಿಷ್ಟಿ ಬಲ್ಲಿ ಪಂಡದು ಈ ಆ ಉದಾಹರಣೆ ಈ ಬೇತಲೆ ಐತೊಂಜಿ ಪುದಾರ್ ಹೊಡತ್ತ ದಿಷ್ಟಿ ಪಂಡ ಇಂಚಿನ ದಿಷ್ಟಿ ಪಂಡ ನಮ್ಮ ಐತ ತೂಪ ನಮ್ಮ ಒಂದು ದಿಷ್ಟಿ ಅಲ್ಲ. ಈ ದಿಷ್ಟಿ ಪಂಡ ನಮ್ಮ ದೇವ್ರ ಮಿತ್ತೆ ದೀಪ. ಅಪ್ಪಗ ನಮ್ಮ ಈ ಬೇತಲ ಕುಣಿ ಕಾಣಾಗ ನಮ್ಮ ಅವಿನ ತೂಪ ಬೇತಲ. ಅಪ್ಪಗ ದಾದಾಗುಳು ನಮ್ಮ ಕುಣಿ ಕಾಣಾಗ ಅವಳು ನಾನಾಗ ನಮ್ಮ ಬೇತಲ ಐಕೊಂಜಿ ಬೇತಲ್ಲಿ ದಿಷ್ಟಿ ಬಂಡ ಎಂಜಿನ ಜನಗಳಿಗೆ ಗೊತ್ತು. ದಿಷ್ಟಿ ಬಂಡ ಐಕ ದಿಷ್ಟಿ ಅಂದ ಅವಳ ಇಜ್ಜಿ ಐಕೊಂಜಿ ಪುದಾರು ಬೇತಾಲೆ ನಮ್ಮ ದುಮ್ಮುದಕ್ಕೂ ದೀಪ ಬೇತಲ್ಲ ಪನ್ಪೇರು ತಂಟ್ರಾಯಲ್ಲ ಪನ್ಪೇರು ಅಂಚ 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 ಅಪ್ಪಳು ಅಭಿಪ್ರಾಯ ಆಯ್ತದೆ. ಅವೇ ಎಂಕುಲು ಎಲ್ಲೆಲ್ಲಿ ಅಪ್ಪುನಾಗ ಜಾತ್ರೆಗೆ ಬಂದಾಗ ಬೇತಲ್ಲಿ ದುಂಬಿನ ಬಂಡ ಭಾರಿ ಖುಷಿ. ಹೌದು, ಅಂಚ ಪಕ್ಕ ದಾದ ಬಣ್ಣ ದುಂಬು ಪೂರ ಇಚ್ಚ ಬೈಟ್ ಪೂರ ಕಟ್ಟೊಂದಿನ ಬೈ ಅವು ಇತ್ತದಾಗಲೇ ಗೊತ್ತಿಜ್ಜಿ. ಇತ್ತ ಬೈ ಇಜ್ಜತ ಸೂಡಿ ಬೈ ತಿಕ್ಕುಜಿ ಇತ್ತ ಪೂರ ಮಿಷನ್ ಆಯ್ತಾ. ಇತ್ತೆ ಅವು ಸೀಮಾ ಕೊರುಡು ಇತ್ತೆ ಉಲಾಯ್ಡು. ಅಂದು ಸೀಮಕೋರು ಬಂಡ ದುಂಬಲ ಬೆತ್ತನೆ ಬೆತ್ತಂಡ ಐಕ್ ಬೈಟ್ ಅಲಂಕಾರ ಮಾಡ್ತು ಬೈ ಪೂರ ಕೈಟ್ ಮಾಡ್ತದೆ ಡ್ರೆಸ್ಸಿಂಗ್ ಉಂಟು. ಅಂಚ ಇತ್ತೆ ಬೈ ಪೂರ ಇಜ್ಜತ ಇದು ಮಿಷನ್ ಆಯ್ತಾ. ಇತ್ತೆ ಅಂಚೆ ಉಲಾಯ್ದಿತ್ತಾರೆ ಅಟ್ಟೆ ಅಲ್ಲ ಸ್ಟೇಜ್ ಆಮೇಟು ಆಮೇಟು ಪಿರಾಮಿಡ್. ಇತ್ತೆ ಅವು ಪೂಜೆ ಒಂದು ಅಲ್ಪ ಅಲ್ಪ ಉಂಟು ಅಲ್ಪ ಉಂಟು. ಅವು ಖಾಲಿ ನಿನ್ನ ಖಾಲಿ ಉಲಾಯ್ದ ಮಾತ್ರ ಉಲಾಯ್ದ ಮಾತ್ರ ಜಾತ್ರೆದ ಮಾತ್ರ. ಜಾತ್ರೆದಪ್ಪಗ ನಮ್ಮ ಭಕ್ತಂಜ ಬಂಡ ನಿನ್ನ ಜಾತ್ರೆಗೆ ಮಾತ್ರ ಊರ್ಲ ದೇವಸ್ಥಾನವರು ಬೇತಲ ಕಟ್ಟುಂಡು ಜಾತ್ರೆ ಕೊಡಿ ಜಾಯಬೇಕ ಬೇತಲ ಅನ್ನೊಂದು ಪೂಜೆ ಅದಕ್ಕೆ ಅಂದು ಗಿತ್ತಿ ಗಿತ್ತಿದ ಅಂಚನೆ ಕೂಡ ಒತ್ತರ ಒಂದು ದೀಪುಂಡು. ಜಾತ್ರೆ ಉತ್ಸವದಲ್ಲಿ ಓಲ್ಲ ಆ ದೇವಸ್ಥಾನ ಜಾತ್ರೆದಪ್ಪ ಮಾತ್ರ ಇನ್ನು ಅಲಂಕಾರ ಉಂಟು ಬಲಿ ಉತ್ಸವ. ಅವು ಈ ಚೆಂಡೆ ಹೊತ್ತು ಒಂಜಿ ಸುತ್ತು ಪೂರ ನಲ್ಪುಂಡು ಕೆಲವು ಇಡು ಮಾರಿಯಮ್ಮ ದೇವಸ್ಥಾನ ಆತಂಡು. ಅವಳು ದರ್ಶನ ಬಿದಾಯ ಬಂದಾಗ ಶುರು ಮಾಡ್ತಂಡ ದರ್ಶನ ದೇವರು ಉಳಾಯಿ ಬಂದಿಟ್ಲ ತುಂಬೋದು ದೇವರು ಮಾರಿ ಬಿಡಿಟ್ಟು ಅಂಚ ಅಂಚ ಪೂರ ಕೆಲವು ಉಪ್ಪುಂಡು ಜನ ಇತ್ತನೆ ಮೂರು ಪೂಜೆದ ಭಟ್ರು ಆ ದುಮ್ಮುದಾರೇನ ದುಂಬುದ ಬಣ್ಣ ತೂತನ ಅವು ಮೇರೆ ಮೇರೆ ಪೂಜೆ ತೀರ್ಥ ಕೊರಿಯರು. ಅಂದಂದು ಇತ್ತನೇ ಅಂದನ್ ದುಂಬು ಆ ನಮ್ಮ ಅಂದ ಅಪ್ಪಲೆ ಇತ್ತಿನ ಪೂಜೆ ನಮ್ಮ ಕರ್ಕೊಂಡು ಜನ ಪಪ್ಪ ಕಾಸು ಜನ ತುಲ ಬಂಗ್ ತುಲ ಆಲೂಡೆ ಬೇರೆ ಸುಮ್ಮ ಇಹಾಮ್ಸ್ ಹಿಮಾನ್ಸ್ ಹಿಮಾನ್ಸ್ ಹಾಯ್ ಬಲ್ಲೆ ತೂ they mobile ಬಾರಿ ನೀರು ಪೂರ. ಅಜ್ಜಿ ಗಟ್ಟಿ ಬತ್ತವ ನಾನು ಇಂಚಿತುಲ್ಲ ಬಾಬಾ ಅಂತುಲ್ಲ ನಾನೈತೆ ವಿಜಯವಾಡ. ಕೈ ದಪ್ಪಲೆ ಬಾಬಾ ಏಯ್ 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 ಏಯ್. ಅಯ್ಯಪ್ಪ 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 ಓಂ ಸ್ವಾಮಿ ಓಂ ಸ್ವಾಮಿ ಓಂ ಸ್ವಾಮಿ ಓಂ ಸ್ವಾಮಿ ಓಂ ಸ್ವಾಮಿ ಓಂ ಸ್ವಾಮಿ ಓಂ ಸ್ವಾಮಿ. ஐயப்போ சுவாமியே ஐயப்பா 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 பாத ஐயப்போ சுவாமியே ஐயப்பா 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 ஐயப்போ சுவாமியே ஐயப்பா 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 ஓம் சுவாமியே ஓம் சுவாமியே ಒಂದು ಕೊಡಿ ಮರ, ಒಂದು ದೀಪದ ಒಂದು ಎಣ್ಣೆ ಪಾದ ಬತ್ತಿ ಬರ್ತದೆ ದೀಪ ಉತ್ತಮ. ಇದು ದೇವಸ್ಥಾನ. ಇದು ತೀರ್ಥಡು ಕೆರೆ ಉಂಡು. ದೇವೆರ್ ಜಾತ್ರೆದ ಬಗ ಮುಲ್ಪ ಓಕುಲಿ ಆಪುಂಡು. ಒಂದು ಪೊಸತೈನ್ ದುಂಬು ಒಂಚಿ ತೀರ್ಥ ಅದು ಬೋಡಿತ್ತು. ಇತ್ತೆ ಇಂಚ ಸ್ಟೆಪ್ ಮಲ್ತುದೆರ್, ಶೋಕ್ ಆತುಂಡು. ಅವ್ಲು ಜಾತ್ರೆದ ದೇವೆರ್ ಪೋದು ಓಕುಲಿ ಆಪುಂಡು. ಐತ ಡೀಟೇಲ್ ಹೆಂಗೆ ಸರಿ ಗೊತ್ತಿಜ್ಜಿ. ಪೋಯಿ ನಮ್ಮ ಫಲಾರ ಮಲ್ಪುಗ ಅಂತ ವಿಡಿಯೋ ಶೇಖ ಒಂದುಂಡು. ಬೇಜಾರು ಮಲ್ಪಚ್ಚಿ. ವಾರ್ಜಕ್ಕ ತೆಲಿಪುಲೆ ಏತ್ ಖಾಲಿ ಮಲ್ತಾರಿ? ಮಲ್ಲಜ್ಜಿ ಗಟ್ಟಿ. ಚಪಾತಿಯಾ? ಚಪಾತಿ, ಚಪಾತಿ. ತಿನ್ಲೆ ಬಾಬಾ. ಹಾಂ, ತೂಪುನಕ್ಕೆ ತಿನ್ಪುನ್ ಬೇಗ. ನಕ್ಕುದಿಂದ ಅದನ್ನು ದಾದ ಪರವಾಗಿಲ್ಲ ದಾದ. ಉಮಾ. ಹಾಂ. ಕಟ್ಟುನ ಎಣ್ಣ ಮಂತೆಗೆ. ಓ ಓ.